ವೆದರ್ ಮಸ್ತ್ ಎಡ್ಡೆ ಉಂಡು ಆಂಡ ಇನ್ನೊಂಜಿ ಬಾರಿ ಬೇಜಾರದ ಸಂಗತಿ ಉಂಡು. ಚಂಡಮಾರುತ ಮೀನು ಉಂಡ. ಆಂಡ್ ಕೋಡೆ ಒಂಜಿ ಬೊಲ್ಲ ಆತುಂಡು. ಯಾರು ಏತ್ ಸಿಂಪಲ್ ಜನ ತುಳಿದೆ ಚಡ್ಡಿ ಬರ. ಒಂಜಿ ಹಗ್, ಆಹಾ. ಹೀರೆ ಬಲ್ತೊಂದುಲ್ಲ ರಾಮ್ದು. ಎಂಕ್ ಎನ್ನ ಡ್ರೈ ಎನ್ನ ಡ್ರೈ ಕಣ್ಣೀರು. ನಾನು guys, bye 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 bye. ಓ ಏವಾ ಮಗ ವಾ. Hello guys, welcome back to new vlog. ಏನು ಚಲೋ ಮಾತಿರಲ್ಲ? ಗಾಯ್ಸ್, ಜೋರ್ ಬರ್ಸ ಗಾಯ್ಸ್. ಮಸ್ತ್ ಎಡ್ಡೆ ಉಂಡು ವೆದರ್. ಮಸ್ತ್ ವೆದರ್ ಮಸ್ತ್ ಎಡ್ಡೆ ಉಂಡು ಆಂಡ ಇನ್ನೊಂಜಿ ಬಾರಿ ಬೇಜಾರದ ಸಂಗತಿ ಉಂಡು. ಸಂಗತಿ ದಾಬರ್ನಾಗ ನಮ್ಮ ಅಭಿ ನೀ ಪೋನುಲ್ಲೆ ಬಾಂಬೆಗೆ ಇನಿ ಪೋದು. ನೆಕ್ಸ್ಟ್ ವೀಕ್ ಮಿನಿ ಪೋರೆ price. ನೆಕ್ಸ್ಟ್ ವೀಕ್ ಬಂದವೇ, ಈ ವೀಕ್ ಡೆ ಮೇ ಬಿ ಗೊತ್ತಿಜ್ಜಿ ಏಪ ಹೋರೆ ಅಂದು. ಅದೇ ಈ ಇನ್ನೇ ಬಾಂಬೆ ಪೋಪೆ. ಏ ಪೋನಾಗ ಬಾರಿ ಎಡ್ಡೆ ವೆದರ್ ಪೋಂದುಂಡೆ, ಎಡ್ಡೆ ಇಮೋಷನಲ್ ಸಾಂಗ್ ಪಾಡ್ಕಂತ ಅಭಿ ಪೋನಾಗಲೇ. ಇತ್ತೆ ಸುರುಕೆ ಅಂತೆ ಜೋಕ್ಲೇನ ದಮ್ಮ ಎಲ್ಲ ಸೋಮವಾರ ಉಡ್ಚಿಂದು ಜೋಕ್ಲೇನಕ್ಕೆ ಒಬ್ಬ ಪೋನ ಮುಟ್ಟಲೆ ಸೋಮವಾರ ಪೂಜೆ ಶಾಲೆ ಹಿಡಿದ ಅವಳು ಕುಲ್ಲ ಅವನು ಪೋಯ್ಬೇಕಲ್ಲ. ಇನಿ ಆಕ್ಚುಲಿ ಆರುಲ ಬಾರಿ ಹಠ ಮಲ್ತಲು ಶಾಲೆಡ್ ಪೋಯ್ ಬಕ್ಕ ಅವಳಿ ಬುಲ್ತೊಂದಿತ್ತು ಅಲ್ಲಿ ಬುರ್ಚಿ ಬುರ್ಚಿ ಶಾಲೆ ಬುರ್ಚಿ ಅಂದು. ಕಕ್ಕುನ್ ಬಂದಾಗ ಅಲ್ಲಿ ಜೋರು ಬುಲ್ತಲು ಬೋರ್ಡ್ ಕಕ್ಕುಲಕ ಮಲ್ಪುನ ಅಲ್ಲಿ ಆಕ್ಟಿಂಗ್. ಕಕ್ಕನ ಇಂಕುಲ್ ಪಿರಲೆ ಸೋಪ ಅಂದು ಐಕ್ ವರ ಒಂಚೂರು ಕಕ್ಕದು ಪುರ. ಅಭಿನ ಬಾರಿ ಮೋಕೆದ ಎಲ್ಲಿ ಅಲ್ಲಿ ಅದೇಗ ಅಭಿ ಬಂಡ ಅಂಡ್ ಬಾರಿ ದಾದ ಗೊತ್ತುಜ್ಜಿ ಬಟ್ರಾಶ್ ಅಟ್ಯಾಚ್ ಆತನ ಇತ್ತೆ. ನಾನು ಒಪ್ಪು ಇಂಕಲೆ ಕೇಂದ್ರ ಇತ್ತೆ ಮಾಮ ಒಲ್ಲೆ ಮಾಮ ಒಲ್ಲೆ ಅಂತ. ಇತ್ತೆ ಅಂದು ಮಾಮಗ್ಲ ಇತ್ತೆ ಕೇನು. ಇತ್ತೆ ಒಡೆ ಪನ್ನಾಗ ಎಂಕುಲು ಮಧ್ಯಾಹ್ನ ಶಾಲೆಯಲ್ಲಿ ಸಮಾರ ಬತ್ತೆ ಬತ್ತದು ಆಯಿ ಎಂಕಲ್ ಬರ್ಪೋಲಿಲ್ಲ ಆಗ. ಅಂಡ ಆರು ಬರ್ಪುಜಿ ಮಾಮ. ಆರು ಮಾಮ ಬೋಡೊಂದು ಮೂಲೆ ಕುಲ್ಲು ಬಯ್ಯ ಗಾಯನೊಟ್ಟೆ ಬರ್ಪೋಲ್ ಬೊಕ ಇಲ್ಲ. ನಾನು ಅಭಿ ಅಭಿಗ್ಲೆ ಇನ್ನೊಂದು ಉಪ್ಪು ಅಭಿ. ಅಭಿ ಆಂಡ್ ಕೋಡೆ ಒಂಜಿ ಬೊಲ್ಲ ಆತುಂಡು ಗಾಯ್ಸ್, ನಾಚಿಗೆ ಆಪಿದ್ದುಲೆ ಗಾಯ್ಸ್ ಆಯ್ಗೆ. ಕೋಡೆಲ್ಲ ಬೇಜಾರಾಗ್ತದೆ. ಇಲ್ಲಿ ಕಾಂಡೆ ಎಲ್ಲ ತೂಪಿನ ಅಭಿನ ಅಭಿ ಕುದು ಒಂದು ಜೋಕ್ಲೆನ್ ತೂಪಿನ ಕಾಂಡೆ ಜಾಮೂಲುಲ ಐತೆ. ತುಮಾರೆ ಅಭಿಗೆ ಇಂಚ ಒಡನ ಯಾಮಿನಿ ಪೋಪಿನ ಅಂದಾಣ ಎಂಕ್ ಎಂಚ. ಬಟ್ ಈ ಈ ಸತಿ ಇತ್ತೆ ರಡ್ ತಿಂಗ್ ಒಂದ್ ತಿಂಗಳ ಆಯ್ನ ಆತೈತ ಆಯ್ ಈ ಸತಿ ಮಸ್ತ್ ತಿಂಗಳು ಇತ್ತದ ಅಂಚದಾಯಗ್ಲ. ಮಸ್ತ್ ಅಟ್ಯಾಚ್ಮೆಂಟ್ ಜಾಸ್ತಿ. ಗಾಯ್ಸ್, ವೆದರ್ ತುಲೆ, ವೆದರ್ ತುಲೆ ಗಾಯ್ಸ್, ವೆದರ್ ಅದಾ ಏನೋ ಮರ ಒಟ್ರಾಶ್ ಉಂಡು ಗಾಳಿ. ಕಂಟಿನ್ಯೂ ಬರ್ತದೆ ಗಾಳಿ, ಸೂರ್ಯ ಗ್ಯಾಪ್ ಕೊಡೋದು. ಅಂದು ಗೈಸ್, ಏನು ನ್ಯೂಸ್ ಇತ್ತೆ, ಮುಂಬೈಡ್ ಜೋರು ಬೊಲ್ಲ, ಅಲ್ಪ ಅಲ್ಪ ಪೂರ ನೀರು ದಿಂಜಿ ಪೋತುಂಡು. ಇತ್ತೆ ಅಬಿಲ ಮುಂಬೈ ಪೋರೆ ಏನಂದು ಗೊತ್ತುಜ್ಜಿ ಸಿಚುವೇಶನ್ ಎಂಚನ ತೂವೊಡು. ಚಲೋ ಗಾಯ್ಸ್, ಇತ್ತೆ ಅಬಿಗ್ ಪೂರ ಫುಡ್ ಪೂರ ರೆಡಿ ಮಲ್ತೊಂದುಲ್ಲೋಲು. ಫುಡ್ ದಾಲ ಇಜ್ಜಿ ಅಲೆ, ಇತ್ತೆ ಸಿಂಪಲ್ ಫುಡ್, ಲೈಟ್ ಫುಡ್ travel ಮಲ್ಪೆತ ಐಕೋಸ್ಕರ. ಅಲ್ಲೇ ಸ್ಪೆಷಲ್ ಬುರ್ಜಿ ರೆಡಿ ಆಗ್ತದೆ ಅಬಿಗೋಸ್ಕರ. ಮುಂಚಿನ ದಾದ ಒಂದು ನಮ್ಮ ಮಾಮಿ ಎಂತ ಆಗ್ತದೆ? ನಾನಿಲ್ಲ, ಒಟ್ಟಾರೆ ಇದ್ದೇನೆ. ನೀವು ಒಟ್ಟಾರೆ ನೀವು ಎಂತ ಹೇಗಿದ್ರು ಚಂದ ನೀವು ನಿಮ್ಮ ಮಗಳಾಗಿ. ಬಾ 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 ಬಾ. ನಿಮ್ಮ ಮಗಳು ಕೂಡ ಚಂದ ಅಲ್ಲ? ಚಂದ ಅದಕ್ಕೆ ಮದುವೆ ಆಯ್ತು. ಇಲ್ಲಾಂದ್ರೆ ಇಲ್ಲದ್ರೆ ಯಾರು ಮುಸ್ತಾರೆ ನಾನು ಹೋಗ ಅಂತ ಎಂತ ಇದ್ದು ಇಲ್ವ? ರಾಗಿಣಿಯಾ? ಹಾ, ಈಗ ಇನ್ನು ಕೊಂಬರ್ತದೆ ಅವಳಿಗೆ. ಹೌದು. ರಾಗಿಣಿ ಗೀಗಿಣಿ ಅಂತ ಹೇಳಿದ್ರೆ. ಗಾಯ್ಸ್, ನಮ್ಮೊಟ್ಟು ಬಿಲ್ಲೇರು ಇನಿ ಮಹೇಶ್ವರಲ್ಲಿ ಮಹೇಶ್ವರ ಬೈದಿರಿ. ಮಹೇಶ್ವರ ಬೇರೆ ಬಿದಾಡಿಯರು ಅಂಡ ಸೂರ ಬತ್ತಿನ ಅಬಿಲ್ ದೂರ ಹತ್ತಿನ. ವಿದಾಯ ಮಾಡ್ತಾರೆ. ಬಾಯ್ ಬಾಯ್ ಬ್ರೋ. ವರ್ಷ ಇದು ಗಾಳಿ ಒಟ್ಟರಾಶಿ ಉಂಟು. ಇತ್ತೆ ಪದ್ರಾಡ ಐದು ಅಂತ. ಮಂಗಳವಾರ ಮಳೆ ಮಳೆ. ಚಂಡಮಾರುತ ಮೀನುಂಡ. ಅಭಿನ ಬೀಳ್ಕೊಡುಗೆ ಸಮಾರಂಭಕ್ಕೆ ಬೈದಿರಿ. ಮಿಸ್ಟರ್ ಧನುಷ್ ಯಾನೆ ಕ್ರಿಶ್ ಅಂಚನೆ ದಶಮಿ ಮೇರೆ ಬೆಂಗಳೂರುದಾರ್ ಅಭಿನ ಬೀಳ್ಕೊಡುಗೆ ಮಲ್ಪಾರೆ ಪೂರ ಐತೆ. ಏನು ಅಭಿನ ಬುಲ್ಪಾವರ ಅಂದ್ ಮಾರೆ ಪೂರ ಸೇರಿದೆ. ಐತೆ ಜೋಕ್ಲು ಮತ್ತೆ ಗ್ಯಾರಂಟಿ ಉಲ್ಪಿ. ಏರ್ಲ ಬರ್ಪಿಂಗ್ ಬರ್ಚಿ ತಮ್ಮಯ ಯಾರೊಂದು ಕೋಪ. ಬಸ್ ಕುಲಿ ಬೊಕ್ಕ ಬೊಕ್ಕ ಬರಣ ವಿಡಿಯೋ ಕಾಲ್ ಮಾಡ್ತದೆ ಪೂರ ರೆಕಾರ್ಡ್ ಮಾಡ್ತದೆ. ಅಲ್ಲಿ. ಹಲೋ ಗೈಸ್, ನನ್ನ ಕುಡಂಜ ಜನ ಬತ್ತೀರು, ಸಾತ್ವಿಕರು ತೋರ್ಜರು ಬಲ್ಲೇಡು ಬರ್ಪೆಂಚಿ ಅಲ್ಪ ಹಾಗೆ ಬಲ್ಲೆ ಅಡ್ಡಂಡಿ ಅಲ್ಪ ಬರೋಣ. ಅದೇ ಗೈಸ್, ನಮ್ಮ ಏಸ್ ಪ್ರೊಡಕ್ಷನ್ ಶಿರೋದಾರ್ ಬೈದೇರು ಅಭಿನ ಪಡ್ತು ಬರ್ರಿ. ಆಗಲ್ಲ ಇಂಟ್ರೊಡ್ಯೂಸ್ ಮಾಡ್ತಾ ಇದ್ದೀರಾ, ನಾನು ಇಂಟ್ರೊಡ್ಯೂಸ್ ಮಾಡ್ಬಾರ್ದು ಬಾಕಿತ್ತು ಮುಂಚೆ. ಏಸ್ ಪ್ರೊಡಕ್ಷನ್ ಶಿರೋದಾರ್. ಓಯ್ ಅಂದಿ. ಅದು ಯಾರು ಏತು ಸಿಂಪಲ್ ಜನ ತುಳಿದೆ ಚಡ್ಡಿ ಬರ ಸಿಂಪ್ಲಿಸಿಟಿ ಕುಡಂಜಿ ಬುದಾರಿ ನಮ್ಮ ಸಾತ್ವಿಕ್ ಶೆಟ್ಟಿ. ಈಗ ನೆಟ್ ಬರ ಯೂಸ್ ಬರ್ತದೆ ಪರ ಆರ್ ಎಂಚ ಪಾಶ್ ಅದು ಆ ಪಾಶ್ ಅದು ಪೇರ್ ಅಣ್ಣ. ಆರು ಸಿಂಪಲ್, ಮಸ್ತ್ ಸಿಂಪಲ್ ಜನ, ಎಡ್ಡೆ ಹಂಬಲ್ ಜನ, ಡೌನ್ ಟು ಅರ್ತ್ ಜನ ಅಣ್ಣ. ಲುಂಗಿ ಸ್ಪಾನ್ಸರ್ ಧನುಷ್. ಬೇದಲ್ಲ ಬಂಡ ಬನ್ನಿ ಪನೋಲಿ ಯಾವ ಜಾಸ್ತಿ ಬೇಕಾದ್ರೆ ಅಲ್ಲಿ ಯಾವ ಪಡ್. ಅಯ್ಯೋ. ಎಲ್ಲ ನಾಟಕ. ಅಬ್ಬರ ಬುಲ್ತಲೆ, ಅಬ್ಬರ ಬುಲ್ತಲೆ. ಸಿ ಸಿ ಸಿ. ಬುಲ್ತು ಕಣ್ಣು ತುಲೆ ನೀರ್ಲ ಬರ್ಪುಜಿ ಮಾರ ಕಣ್ಣು. ಯಾನ್ ಬುಲ್ತೆಡ ಆಯಲ ಜೋರ್ ಬುಲ್ಪೆ ಸೋ ಯಾನ್ ಬುಲ್ಪುಜಿ ಬಾಯ್ ಅಬೇ ನನ್ನ ಟೀ ಶರ್ಟ್. ನಾನು ಬರ್ಕೊಂಬಾರ, ನಾನು ಎಡಮ ತಿಂಗಳು. ನಗುವುದೋ ಅಳುವುದೋ ನೀವೇ ಹೇಳಿ, ಇರುವುದೋ ಬಿಡುವುದೋ. ಬಲ್ತಿಲ್ಲ ಖುಷಿ. ಹೋಗ್ಲಿಲ್ವಾ ಅಂಗಿ ಮೊನ್ನೆ ತಂದದ್ದು? ಒಂದು ಇರ್ನ ಇಸಿರ್ದು ಕುಂಟು ಬತ್ತಾನಿ ಒಕ್ಕ. ಗೈಸ್, ಒಂದು ಬಂದು ಒಂಜಿ ವಾರ ಉಂಟು ಮೂಲೆ ಐತೀನಿ ಕೊರ್ರೆ ಖುಷಿ ಕೊಡ್ತೀವಿ. ನೋಡಿ, ಅವಳು ಒಂದೊಂದು ವರ್ಷ ಕೂತ್ಕೊಂಡು ಬಂದಿದ್ದಾಳೆ. ಎಂಟು ತಿಂಗಳು ನೀವು ಹೋಗುದಾ? Come on. ಯಾರು ಸ್ಟ್ರಾಂಗ್? ಯಾರು ಸ್ಟ್ರಾಂಗ್ ಇಲ್ಲ. ಅವ್ರು ಕೂಗುದಿಲ್ಲ, ನಂಗೆ ಗೊತ್ತಿಲ್ಲ. ಅವ್ರು ಕೂಗುದಿಲ್ಲ, ಅವರು ಕೂಗುದಿಲ್ಲ. ಹೋಗುದಿಲ್ಲ. ಕೂಗುದಿಲ್ಲ. ಇಲ್ಲ ಇಲ್ಲ, ಬಂದ ಮೇಲೆ ಬುಲ್ಪವರ. ಕೂಗುದಿಲ್ಲ. ತಾಯಿ ಕೂಗಿದ್ರು ಅಂತ. ನಾನು ಒಂಜಿ ಬಿರಿಯಾನಿ ಪತ್ತರ. ಬತ್ತಿ ಬತ್ತೀನಿ ಮಾರ್ರೆ. ಮನಸ್ಸಿಗೆ ಮತ್ತೆ. ಅಪೂರ್ವಕ್ಕೆ ಸಾರಿದ ಪೂರ ಕಾಲ್ ಐತೆ ಯಾರು ನಿಮಗೆ ಸೆಕೆಂಡ್. ಯಾರು ಪೂಜೆ, ಯಾರು ಪೂಜೆ, ಯಾರು ಹೇಳ್ತೀನಿ ನಾನು. ಕೂಗಬೇಡಿ, ಕೂಗಬೇಡಿ ಅದೇ. ಬರ್ತಾರೆ ನಾಡ್ದು. ನೀವೇ ನನ್ನ ಓಡಿಸ್ತೀರಿ. ಆಗ್ಬೇಕಲ್ಲ ಮಗ ನಿಂಗೆ. ಮತ್ತೆ ಎಂತ ಆಗ್ಬೇಕಲ್ಲ? ಕೂಗ್ಬೇಡಿ ಆಂಟಿ. ನೀ ಬರ್ತೀರ ಮಕ್ಕ. ಬಾಯ್ ಧನು. ಲಾಸ್ಟ್ ಹಗ್ ಮಾಡ್ತೀಯ? ಜನ್ಮದ ಜೋಡಿ ಪೋಲೆ ಪೋಲೆ ಪೋಲೆಯಾ. ದಾದ ಅದಕ್ಕೆಲ್ಲ. ಬಲೆ ಇಡವಲೆ ಇಡವಲೆ ತುಲೆ ಒಂಜಿ ರಿಯೂನಿಯನ್ ಪೋಲೆ ಮಾರ ಒಂಜಿ ಒಂಜಿ ಹಗ್ ಆ ಹಾ ಹಾ. वाह, क्या सीन है! वाह, क्या सीन है! ಆತೇನಾ ಆತೇನಾ? ನಿಕ್ಕುಲು ಅಂಚ ಮಲ್ತಿದೆ ಇಂಕ್ಲೆಗ್ ಆವೊಂದಿಜ್ಜಿ ಟೇಬಲ್ ಲಕ್ಕೆ ಹೋ ಬರ್ತದೆ ಎಂಜಾಯ್ ಬಾಯ್. ಬಾಯ್ ಬಾಯ್. ಆಂಟಿ ಬರ್ತೀವಿ. ಬಾಯ್ ಬಾಯ್. ಯಾ ಬುಲ್ಪುಜಿ ಯಾನ್ ಬುಲ್ತೆ ಡಾಯ್ ಬುಲ್ಪು ಕೊಡು ತೂಪಿಂದ ಅವ ಈ ಸತಿ ಅವು ಈ ಸತಿ ಮಸ್ತ್ ಟೈಮ್ ಕುಲ್ಲಿ ಆಯ್ತಾ ಈಗ ಅಂಚಾದವು ಇಲ್ಲ. ಓ. ಅದು ನಿನ್ನೆ ಮತ್ತೆ ಸರಿ ಆಗ್ತದೆ. ಅವಳಿಗೆ ಮತ್ತೆ ಕೂಗ್ತಾಳೆ ಅಲ್ಲಿ ಒಳಗೆ ಹೋಗಿ. ಹೀರೆ ಬಲ್ತಂದುಲ್ಲ ಒಂದು. ಹೆಂಗೆ ಎನ್ನ ಡ್ರೈ ಎನ್ನ ಡ್ರೈ ಕಣ್ಣೀರು. ತೋಜಿರ್ನ ಬೊಲ್ದ. ರಕ್ತ ಕಣ್ಣೀರು. ಇನ್ವಿಸಿಬಲ್. ಎನ್ನ ರಕ್ತ ಕಣ್ಣೀರು. ಬರ್ಪುಂಡಿತೆ ಬಸ್. ಓಕೆ ಗಾಯ್ಸ್, ಅಭಿನ ಬಿಡ್ರೆ. ನೀವು ಕೂಗಬೇಡಿ. ಚಿಲ್. ಕೂಗ್ಬೇಡ ಅಂತ ತಾಕದಿಂದ ಕೂಗಿಸಿದ ಆಂಟಿ. ಕೂಕೊಂಡು ಇತ್ತಿದೆಯಲ್ಲ ಮಾರ್ರೆ, ಆ ಪನ್ವಂದಿ ಬುಲ್ಕಿ. Bye guys. Bye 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 bye. Phone ಬರ್ತದಾ? ಹೆಂಗ್ ಖಾಲಿ ಒಂದೇನು ಬರ್ಕೊಂಡು ಬರ. ನಾಳೆ ಪಪ್ಪ ಹೇಳ್ತಾರೆ. ಯಪ್ಪ ಬರ ಸೋನನ್ನು. ನಾನು ಗಾಯ್ಸ್, ಬಾಯ್ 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 ಬಾಯ್. ಬಂದಿಲ್ಲ ಇಲ್ಲ ದುಬಾಯ್ ಅವು ಮಲ್ಪೇರಿ ಮಾರ. Seat number. ಓ. ಹಾ, ಲಗೇಜ್ ಉಂಟು. ಬಾಯ್ ಬಾಯ್. ಬಾಯ್ ಬಾಯ್. ಬಾಯ್ ಬಾಯ್. ಸರಿ, ನಾನು ಬುಲ್ತುಂದು ಪುನಃ ಗೆಪ್ಪು. ಕಲ್ತಿನ. ಅಪುರಕ್ಕ ಬರ್ತೀವಿ. ಲಾಸ್ಟ್ ಡಾನ್ಸ್. ಅಪುರಕ್ಕ. ಅಂಚಿಡ. ಫುಲ್ ಫುಟ್ ಫುಲ್ ಫುಟ್ full foot full foot. ಬಾಯ್ ಬಾಯ್. ಹಾಂ ಲುಲು. ಓ ಏವಾ, ಅಯ್ಯೋ, ದಾದಾಂಡಿ ದಾದಾಂಡಿಯಾ? ಅಯ್ಯೋ ಅಯ್ಯೋ, ದಾ ಮಗ ಬುಲ್ಪುನ ತಂಗಿ ಓಲ ಆಯ್ತಂದು ಆಯಾತನ ಓಲ ಆಯಾತಂದು. ಹಾಕ್ ಮಲ್, ಹಾಕ್ ಮಲ್ಪ್ಲೆ ಅಪ್ಪ, ಹಾಕ್ ಮಲ್ಪ್ಲೆ, ಹಾಕ್ ಮಲ್ ಬಾರು. ಹಾ, ವೆರಿ ಗುಡ್. ಹಾಕ್ ಮಲ್ಪ್ಲೆ, ಹಾಕ್ ಮಲ್ಪ ಮಗ. ವಾ, ವೆರಿ ಗುಡ್. ಬಾಯ್ ಬಾಯ್ ಬಾಯ್. ಅವ ಗಾಯ್ಸ್, ಯಾನ್ ಜಿಮ್ ಪೋಡೊಂದು ಇಲ್ಲ ಪೋದು ಪಿದಡಂ ಬತ್ತೀನಿ. ಇತ್ತೆ ಎನ್ನ ಜೋಕುಲ್ದುಲೆ ನಾ ಪೋರೆ ಬಿಡೊಂದಿಜ್ಜ. ಇತ್ತೆ ಏನಾರು ಬೋಲ್ತುಲ್ಲೆ ಎನ್ನ ಆರು. ಇತ್ತೆ ಎನ್ನ ಆರು ಏನ ಏನಾರು ಬೋಲ್ತುಲ್ಲೆ. ಪಪ್ಪ ಪೋಪೇರ್ ಮಗ. ಓಯ್ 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 ಓಯ್. ಇತ್ತೆ ಪೋಪೇರ್ ಪಪ್ಪ ಪೋರೆ ಬಲ್ಲೆ. ಇತ್ತೆ ಎನ್ನ ಮಗ ದಾಲ್ ಬದುಲೆ ಅವಲೆ ಮಗ. ಪಪ್ಪ ಬಾಗಿಲು ಓಪನ್ ಉಂಡು ಅವಲು. ಪಪ್ಪ ಪಪ್ಪ ಪೋಪೇರ್ ಇತ್ತೆ. ಅಲ್ಲ, ಬಾಗಿಲು ಓಪನ್ ಉಂಡು, ಬಾಗಿಲು ಓಪನ್ ಉಂಡು. ಪೋದು ಅಲ್ಪ ಬಾಕಿಲ್ ಏನು ಓಪನ್ ಇತ್ತಲ್ಲ, ಅವೇನು ಬೋದು ಬಂದ್ ಮಾಡ್ತಿದ್ದು. ಪಪ್ಪ ಪೋಡ್ಚಿ, ಕತ್ತಲೆ ಆತನು ಪಪ್ಪ. ಪಪ್ಪ ಕತ್ತಲೆ ಆತನು, ಪೋಡ್ಚಿ. ಪಪ್ಪ ಬಾಗಿಲು ಓಪನ್. ಅಲ್ಲ, ಬಾಗಿಲು ಓಪನ್ ಉಂಡು, ಬಾಗಿಲು ಓಪನ್ ಉಂಡು ಮಗ. ಕುದುರೆ ಕುದುರೆ ಆಂಡೆ. ರಡ್ನೇ ಸಲ ಬಾಗಿಲು ಗೆತ್ತೀನಿ. ರಡ್ನೇ ಸಲ ಹಾಕ್ಬೋದು ಬಾಗಿಲು. ಸೊ ಬಾಗಿಲು ಪಾಡು ಬತ್ತು ಕುದುರೆ. ಶಾಲೆ ಪೋಯಿ ಮಗ. ಎನ್ನ ಗುಡ್ಡುಗರ್ಲ ಜನಾರು ಎಂಕಲ್ಲ ಬುಲ್ಪೆಲ್ದಿ ಯಾರು ಸಾರ್ ದೊಡ್ಡ ಬೋಡಿ. ಮೆಲ್ಲ ಮೆಲ್ಲ ಮಗ, ಬಲೆ ಮಗ. ಇಂಚುವಲೆ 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 ಬೂರುವರ್ ಬಲೆ ಮಗ. ಸ್ಕೂಲ್ ಪೋಯಾ? ನಾನಗ ಓಡಿಗೆನಾ ಪುಣಿಂಗ್. ಅಭಿ ಉಲ್ಲೆ ಮಗ, ಮಾಮೋಡಿ ಗೊತ್ತೆ. ಮಾಮೂಡಿ ಮಾಮೂಡಿ ಬೈ ಮಗ. ಸೊ ಗೈಸ್, ಫೈನಲಿ ಯಾನೆ ಜಿಮ್ ಪೋದ್ ಬತ್ತೆ. ಅಲ್ಲಿ ಜಿಮ್ ಪೋದಿತ್ತು. ಎನ್ನ ಪ್ರೋಟೀನ್ ಶೇಕ್ ಪರೊಂದುಲ್ಲೆ ಬರಿಟಿ. ಎನ್ನ ಮಾತೃಶ್ರೀ ಕುಲ್ಲೇರು ಶಾರದಾ ಮಾತೆ. ಒಂದು ಎಂಡಿಂಗ್ ಅಮ್ಮ, ವೀಡಿಯೋ ಎಂಡಿಂಗ್ ಕೊರೊಂದುಲ್ಲೆ. ಇದು ಹಾಯ್ ಗಾಯ್ಸ್ ಅನ್ಪಲ, ಬಾಯ್ ಗಾಯ್ಸ್ ಅನ್ಪಲ. ಅಮ್ಮ ಇದು ಪನ್ಲೆಮ್ಮ ಗಾಯ್ಸ್. ಅವೇ ನಿಮ್ಗೆ ತಿಳಿಯರತ್ತೆ ಒಂದೇ ಇನ್ನು ಕೀತೆ. I hope ನಿಗಲಿಗೆ ನಮ್ಮ ಏನಿತ ಈ ಲಾಗ್ ಇಷ್ಟ ಆನಂದನ್ವೆ. ಅವ ಇರ್ ಬನ್ನಿ, ನೆಕ್ಸ್ಟ್ ಇರ್ ಬನ್ನಿ. ಲಾಗ್ ಇಷ್ಟ ಆಯ್ತಂದ? ಲಾಗ್ ಇಷ್ಟ, ಲಾಗ್ ಇಷ್ಟನೇ ಅಪ್ಪ ನಿಂಕಲ್ಲ ಲಾಗ್ ಆಂಡ್ರಾಯ್ಡ್ ಮಾತೆ ಲೈಕ್ ಮಲ್ಪುಳಿ. ವಿಡಿಯೋ ಇಷ್ಟ ಆಯ್ತಂದ? ಈಡ ಇಷ್ಟ ಆದಿತ್ತಂಡ? ಲೈಕ್ ಮಲ್ಪಲೆ. ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಳಿ. ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪುಳಿ, ಮಸ್ತ್ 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 ಮಲ್ಪುಳಿ. ಮಸ್ತ್ ಮಸ್ತ್ ಕಮೆಂಟ್ಸ್ ಮಲ್ಪಲೆ. ನಮ್ಮ ಸಿಕ್ಕ ನಮ್ಮ next vlog. Until then, stay safe, take care, bye.